ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/12/22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಬಾಬನು ಅಂಚಿನೆ ಚಕ್ರುನು ನೆನಪು ಮಲ್ಪುಲೆ ಬಾಯ್ದು ಎಂಚಿನೆನ್ಲ ಪನ್ಪುನ ಅವಶ್ಯಕತೆ ಇಜ್ಜಿ. ಕೇವಲ ಈ ನರಕೊರ್ದು ಮನಸ್ಸುನು ದೆಪ್ಪುಲೆ ಅಪಗ ನಿಕುಲು ಸದಾಕಾಲವು ನಿರೋಗಿಯಾದುಪ್ಪುವರು. ಪ್ರಶ್ನೆ: ಬಾಬಾ ಎದುರುಡು ಬತ್ತದು ನಿಕುಲು ಜೋಕುಲೆಗ್ ಶ್ರೇಷ್ಠ ಪ್ರಾಳಬ್ಧನು ಮಲ್ಪೇರೆ ವಾ ಸಲಹೆನು ಕೊರ್ಪೇರು. ಉತ್ತರ: ಜೋಕುಲೆ ಇತ್ತೆ ನಿಕುಲ್ನ ಮಾತಲ ಸಮಾಪ್ತಿ ಆಪುಂಡು ಎಂಚಿನಲ ಕೆಲಸಗೂ ಬರಪುಜಿ ಆಯ್ನೆರ್ದವರ ಸುಧಾಮನ ಅಂಚ ತಮ್ಮ ಭವಿಷ್ಯದ ಪ್ರಾಳಬ್ಧನು ಮಲ್ತೊನ್ಲೆ. ಬಾಬಾ ಎದುರುಡು ಬೈದೆರು ಐರ್ದವರ ನಿಕುಲ್ನ ಮಾತೆಲ್ಲ ಸಫಲ ಮಲ್ತೊನ್ಲೆ. ಆಸ್ಪತ್ರೆ ಅತ್ತಂಡ ವಿಶ್ವವಿದ್ಯಾಲಯನು ಓಪನ್ ಮಲ್ಪುಲೆ. ಐಟ್ ಮಸ್ತ್ ಜಂತ ಕಲ್ಯಾಣ ಆಪುಂಡು. ಮಾತೆರೆಗ್ಲ ಮಾರ್ಗೋನು ಪನ್ಲೆ ಶ್ರೀಮತದ ಲೆಕ್ಕ ಸದಾ ನಡತೊಂದುಪ್ಪುಲೆ. ಓಂ ಶಾಂತಿ. ಬೇಹದ್ದದ ಬಾಬಾ ಜೋಕುಲೆಗ್ ತೆರಿಪೌಂದುಲ್ಲೆರು. ಏರೆಗ್ ತಿಳುವಳಿಕೆ ಇಜ್ಜೋ ಅಕಲೆಗ್ ತೆರಿಪೌಡಾಪುಂಡು. ಖಂಡಿತ ಮಾತೆರ್ಲ ಪತಿತಾದುಲ್ಲೆರು. ಅಂಚನೆ ಮಾತೆರ್ಲ ಪತಿತ ಪಾವನ ಬಾಬನು ನೆನಪು ಮಲ್ಪೆರು ಪನ್ಪುನ ನಿಕ್ಲೆಗ್ ಗೊತ್ತುಂಡು. ಪತಿತ ಮನುಷ್ಯರೆಗ್ ಅವಶ್ಯವಾದ ಬುದ್ಧಿಹೀನೆರು ಪಂದು ಪನುಲೆ. ಹೇ ಪತಿತ ಪಾವನ ಬಲೆ ಪಂದು ಎಂಕ್ಲೆನು ಪಾವನ ಮಲ್ಪುಲೆ ಪಂದು ಮಾತೆರ್ಲ ಲೆಪ್ಪೇರು. ಸತ್ಯಗುಟ್ಟು ಭಾರತ ಪಾವನವಾದಿತ್ತನು ಪಂದು ಭಾರತವಾಸಿಲೆಗ್ ಗೊತ್ತುಂಡು. ಪಾವನ ಗೃಹಸ್ಥ ಧರ್ಮ ಇತ್ತುಂಡು. ಈ ಸಮಯಡು ಪತಿತ ಗೃಹಸ್ಥ ಧರ್ಮ ಉಂಡು. ಧರ್ಮಾತ್ಮೆರು ಬಂದು ಪಾವನೆರೆಗು ಪನ್ಪೆರು. ಈ ಭಾರತಡು 5,000 ವರ್ಷದ ಸುರುಕು ಏಪ ಲಕ್ಷ್ಮೀ ನಾರಾಯಣರ್ನ ರಾಜ್ಯ ಇತ್ತುಂಡು. ಅಪಗ ಐಕ್ ಪಾವನ ರಾಜ್ಯ ಪಂದು ಪಣೊಂದಿತ್ತೆರು. ನರ ನಾರಿಯರು ರಡ್ಜನ್ಲ ಪಾವನ ಆದಿತ್ತೆರು. ಬಾಬಾ ಕುಲುದು ತೆರಿಪವೇರು. ಅರ್ಧ ಕಲ್ಪೊರ್ದು ಭಕ್ತಿ ಮಾರ್ಗ ನಡತೊಂದಿತ್ತಂಡು. ಜಪ ತಪ ಇತ್ಯಾದಿನು ಮಲ್ಪುನಿ, ವೇದ ಅಧ್ಯಯನ ಮಲ್ಪುನಿ. ಇನ್ನು ಮಾತ ಭಕ್ತಿ ಮಾರ್ಗವಾದುನು. ಇಂದೆರ್ದು ಎನ್ನ ಪ್ರಾಪ್ತಿಯಾಪುಜಿ. ಯಾನು ಬಾಬನೇ ತಿರಿದಿಜಿ. ಇಂದು ಮಾತ ಸಮಯ ವ್ಯರ್ಥ, ಶಕ್ತಿ ವ್ಯರ್ಥ ಆಪುಂಡು. ದ್ವಾಪರೊರ್ದು ಭಕ್ತಿ ಶುರುವಾಪುಂಡು. ಐರ್ದು ಬೊಕ್ಕ ದೇವತೆಲು ವಾಮ ಮಾರ್ಗೊಡು ಪೋಪೆರು. ಲಕ್ಷಾಂತರ ಕೋಟ್ಯಾಂತರ ರೂಪಾಯಿನ ಖರ್ಚು ಮಲ್ತದು ದೇವತೆಲ್ನ ಮಂದಿರ ಮಲ್ಪೇರು. ಸೋಮನಾಥನ ಮಂದಿರಲ ಏತ್ತು ವಜ್ರ ವೈಡೂರ್ಯರ್ದು ಶೃಂಗರಿತವಾದುಂಡು. ಆ ಸಮಯ ಲೆಕ್ಕದ ಪ್ರಕಾರ ಕೋಟ್ಯಾಂತರ ರೂಪಾಯಿ ಖರ್ಚು ಮಲ್ತಿಜ್ಜಾನೆ. ದಯಪಂಡ ಈ ಸಮಯಡು ಅಂತೂ ವಜ್ರ ವೈಡೂರ್ಯ ಉಂಡು. ಎಂಚಿನಲ ಬೆಲೆ ಇಜ್ಜಂಡು. ಈ ಸಮಯಡು ಒಂಜಿ ವೇಳೆ ಆ ಮಂದಿರ ಇತ್ತಂದಿತ್ತಂಡ ಏತೊಂಜಿ ಪದಮದ ಆಸ್ತಿ ಆದಿತ್ತದು. ಇತ್ತೆ ಬಾಬಾ ಪನ್ಪೆರು ಮಧುರ ಜೋಕುಲೆ ವೇದ ಶಾಸ್ತ್ರ ಅಧ್ಯಯನ ಮಲ್ಪುನಿ. ಇಂದು ಭಕ್ತಿಯಾದುಂಡು. ಇಂದೆಕ್ ಜ್ಞಾನ ಪಂದು ಪನ್ಪುಜೆರು. ಸತ್ಯಯುಗೊಟ್ಟು ಯಾತ್ರೆ ಇತ್ಯಾದಿನು ಒಪ್ಪುಜೆರು. ಗಂಗಾ ಜಮುನಾ ನದಿಕುಲು ಸತ್ಯಯುಗೊಟ್ಲ ಸಹ ಒಪ್ಪುಂಡು. ಇತ್ತೆಲ ಉಂಡು. ಸತ್ಯಯುಗೊಟ್ಟು ತೀರ್ಥಯಾತ್ರೆ ಮಲ್ಪುನಂಚಿನ ನದಿಕುಲು ಒಪ್ಪುಜಿ. ಬಾಬನೆ ಜ್ಞಾನಸಾಗರ ಆದುಲ್ಲೆರು. ಆರೆ ಕುಲುದು ಜ್ಞಾನ ಕೊರ್ಪೆರು. ಅರ್ಧಕಲ್ಪ ಈ ಭಕ್ತಿ ನಡಪುಂಡು. ಸುರುಕು ಅವ್ಯಭಿಚಾರಿ ಭಕ್ತಿ ಇಪ್ಪುಂಡು. ಶಿವನ ಪೂಜೆನು ಮಲ್ಪೆರು. ಐರ್ದು ಬೊಕ್ಕ ದೇವತೆಲ್ನ ಪೂಜೆ. ಇತ್ತೆ ಭಕ್ತಿಲ ವ್ಯಭಿಚಾರಿ ಆದುಂಡು. ಭಕ್ತಿನ ಮಲ್ತೊಂದು ಶಾಸ್ತ್ರ ಇತ್ಯಾದಿನು ಓದೊಂದುಪ್ಪೇರು. ಮಾತೆರ್ಲ ಭಕ್ತರಾದುಲ್ಲೆರು. ಪ್ರಿಯತಮೇರು ಯಾನು ಒರಿ ಪ್ರಿಯತಮನು ನೆನಪು ಮಲ್ಪೆ. ಭಗವಂತನೇ ಭಕ್ತಿರ್ನ ರಕ್ಷಣೆನು ಮಲ್ಪೇರು. ಐಡ್ದವಾರ ಅವಶ್ಯವಾದ ಭಕ್ತಿಡೆ ತೊಂದರೆ ಆಪುಂಡು. ಐಕ್ ಪನ್ಪೆರು ಬತ್ತದು ಏನನು ಬಿಡುಗಡೆ ಮಲ್ಪುಲೆ. ದುಃಖೊರ್ದು ಮುಕ್ತ ಮಲ್ಪುಲೆ. ಮಾರ್ಗದರ್ಶಕ ಅದು ಮುಕ್ತಿಧಾಮಗು ಲೆತೊಂದು ಪೋಲೆ. ಭಗವಂತೆ ಏರು ಪನ್ಪುನ ಅಕಲೆಗು ಗೊತ್ತೇ ಇಜ್ಜಿ. ಶಿವ ಅಂಚನೆ ಶಂಕರನ ಮಂದಿರಗು ಪೋಪೆರು. ಶಿವಶಂಕರನು ಒಂಜೇ ಮಲ್ತುದೆರು. ಅಕಲು ರಡ್ಜನ್ಲ ಬೇತೆ ಬೇತೆಯಾದುಲ್ಲೆರು.
ಆರು ನಿರಾಕಾರ ಬೇರು ಶಂಕರೆ ಸೂಕ್ಷ್ಮ ಶರೀರಧಾರಿ ಅದುಲ್ಲೇರು. ಬಾಬಾ ಮೂಲವತನೊಡುಪ್ಪೇರು, ಶಂಕರೆ ಸೂಕ್ಷ್ಮವತನೊಡುಪ್ಪೇರು. ಐದವರ ಬಾಬಾ ತೆರಿಪವೇರು. ಮಂದಿರೊಡು ಬಸವನು ತಜುಪವೇರು. ಶಿವಶಂಕರನ ಸವಾರಿ ಬಸವನ ಮಿತ್ತಾಂಡು ಬಂದು ತೆರಿಯುವರು. ಇತ್ತೆ ಶಿವಗ್ ಸರ್ವವ್ಯಾಪಿ ಬಂದು ಪನ್ಪೇರು. ಶಿವಶಂಕರ ಸರ್ವವ್ಯಾಪಿ ಬಂದು ಪನ್ಪೇರು. ಒರಿ ಪರಮಪಿತ ಪರಮಾತ್ಮ ನಿರಾಕಾರಗ್ ಪನ್ಪೇರು. ಇತ್ತೆ ಬಾಬಾ ಪನ್ಪೇರು ತೂಲೆ ಯಾನ್ ನಿರಾಕಾರ ನಿಕಲಿಗೆ ಎಂಚ ಓದವೇನು ಬಸವನ ಮಿತ್ತು ಸವಾರಿ ಆಪುಂಡದಾನೆ. ಬಸವನ ಮಿತ್ತು ಸಾಮಾನನ್ನು ಕನಪೇರು. ಎನ್ನ ಸವಾರಿ ಬಸವನ ಮಿತ್ತು ದಾಯಗು ತೆಚ್ಚಿಪವೇರು. ಯಾನಂತೂ ಸಾಧಾರಣ ಶರೀರಡು ಪ್ರವೇಶ ಮಲ್ತದು ಬರ್ಪೆ. ಬೆರ್ನ 84 ಜನ್ಮದ ಕಥೆನು ನಿಕಲಿಗೆ ತೆರಿಪವೆ. ಯಾನ್ಲ ಸಹ ಬತ್ತದು ಬ್ರಹ್ಮ ಮುಖವಂಶಾವಳಿಲು ಆತರು. ನಿಕುಲು ಸಹ ಬತ್ತದು ಬ್ರಹ್ಮ ಮುಖವಂಶಾವಳಿಲು ಆತರು. ಬೆರ್ನ ಪುದರ ಆದುಂಡು ಭಗೀರಥ ಪಂಡ ಅರ್ಥ ಭಾಗ್ಯಶಾಲಿ ರಥ. ದಯಗ ಪಂಡ ಬೇರೆ ಸುರುಸುರುಕು ಕೇನುಂದುವೆರು. ಅಂಚನೆ ಬೇರೆ ಭಾಗ್ಯ ಪಂಡ ಸೌಭಾಗ್ಯಶಾಲಿ ಆದುಲ್ಲೇರು. ಸತ್ಯಗೊಟ್ಟು ಮಸ್ತ್ ಕಡಿಮೆ ಇಪ್ಪೇರು. ಬಾಕಿ ಮಾತಾ ಆತ್ಮಲು ವಾ ಇಲ್ಲಳ್ದು ಬೈದರೋ ಅಡೆಗೆ ಪಿರ ತಿರುಗದು ಪೋಪೇರು. ಇಂದು ಕರ್ಮಕ್ಷೇತ್ರವಾದುಂಡು ಸೃಷ್ಟಿದ ಚಕ್ರ ತಿರುಗೊಂದುಪ್ಪುನು. ಮೂಲವತನ ಸೂಕ್ಷ್ಮವತನುಡು ಈ ಸತ್ಯಯುಗ ತ್ರೇತಯುಗ ಅಪ್ಪುಜಿ. ಈ ಡ್ರಾಮದ ಚಕ್ರ ಮುಲ್ಪನೇ ತಿರುಗೊಂದುಪ್ಪುನು. ಅರ್ಧಕಲ್ಪ ಜ್ಞಾನ ಸತ್ಯ ತ್ರೇತಯುಗ, ಅರ್ಧಕಲ್ಪ ಭಕ್ತಿ ದ್ವಾಪರ ಕಲಿಯುಗ. ಈ ಸತ್ಯಯುಗೊಟ್ಟು ಲಕ್ಷ್ಮೀನಾರಾಯಣನ ರಾಜ್ಯ ಇತ್ತಂದು 5 ಬೊಕ್ಕ 2ನೇ ಲಕ್ಷ್ಮೀನಾರಾಯಣ ರಾಜ್ಯ ನಡಪನು. ಸತ್ಯಯುಗೊಟ್ಟು ಚಂದ್ರವಂಶಿ ರಾಮನ ರಾಜ್ಯ. ಸತ್ಯಯುಗೊಟ್ಟು ಎನ್ಮ ಜನ್ಮ ತ್ರೇತೊಡು 16 ಜನ್ಮ. ಇಂದು 84 ಜನ್ಮದ ಕಥೆನು ಬಾಬಾ ತಿರಿಪವೇರು. ಬಾಬಾ ತನ್ನ ಬ್ರಾಹ್ಮಣ ಜೋಕ್ಲಿನೇ ಮಿಲನ ಮಲ್ಪೇರು. ಬೇತೆ ಏರೆಲ್ಲ ಮಿಲನ ಮಲ್ಪುಜೇರು. ಜೋಕುಲು ಆಯ್ನ ಕಾರಣ ಅಪ್ಪ ಓದವೇರು. ಅಪ್ಪ ಪನ್ಪೇರು ಯಾನ ನಿಕಲ್ನ ಅಪ್ಪ ಅತನ ಶಿಕ್ಷಕ ಸದ್ಗುರು ಆದುಲ್ಲೆ. ಸದ್ಗತಿ ಮಲ್ತದು ಜೊತೆಟ್ಟು ಲೆತೊಂದು ಪೋಪೆ. ಪಾವನೆಯರೆ ಮಸ್ತ್ ಸಹಜವಾಯಿನ ಉಪಾಯವನ್ನು ಪನ್ಪೆ. ಮುಲ್ಪ ಕುಲಿದು ದಾದ ಮಲ್ಪರು. ಜೋಕುಲು ಪನ್ಪೇರು ಬಾಬಾ ಎಂಕುಲು ಇರೇನು ನೆನಪು ಮಲ್ಪ ನಿರಂತರ ಏನನ್ನು ನೆನಪು ಮಲ್ಪುನ ಪುರುಷಾರ್ಥ ಮಲ್ತರಡ ಈ ಯೋಗ ಅಗ್ನಿರ್ದು ನಿಕಲ್ನ ವಿಕರ್ಮ ವಿನಾಶ ಆಪುಂಡು ಪಂದು ತಮ್ಮ ಆದೇಶವಾದುಂಡು. ನಿಕುಲು ಪವಿತ್ರ ಸತೋ ಪ್ರಧಾನ ಆದುಲ್ಲರು. ಇತ್ತೆ ನಿಕುಲು ತಮೋ ಪ್ರಧಾನ ಆದುಲ್ಲರು. ನೆನೆಪುರ್ದೆ ಪಾಪ ಬುಡ್ದು ಹೋಗುನು. ಒವ್ವೇ ಕಷ್ಟದ ಪಾತೆರೆಜ್ಜಿ ಸದಾ ಕಾಲದ ನಿರೋಗಿಯಾಯರ ಏತು ಸಹಜವಾಯನ ಯುಕ್ತಿಯಾದುಂಡು. ದೇವತೆಲು ಏಪಲ ಸಹ ರೋಗಿಲು ಆಪುಜೇರು. ಈ ನೆನೆಪುರ್ದೆ ನಿಕುಲು ನಿರೋಗಿ ಆಪರು. ಪಾಪ ಭಸ್ಮ ಆಪುನಿರ್ದವರ ನಿಕುಲು ಪಾವನ ಆಪರು. ಇದು ಮಸ್ತ್ ಮಲ್ಲ ಸಂಪಾದನೆಯಾದುಂಡು. ನಡಪುಲೆ ಬಲಿಪುಲೆ ಕೇವಲ ಎನನೊರಿಯನೇ ನೆನಪು ಮಲ್ಪುಲೆ. ಸುರುಕು ಈ ಅಭ್ಯಾಸನು ಮಲ್ಪುಲೆ. ನೆನಪು ಮಲ್ಪುನಿರ್ದವರ ಎಂಕ್ಲೆಗ್ 21 ಜನ್ಮಗಾದು ನಿರೋಗಿಯಾದುಪ್ಪ. ಒವ್ವೇ ಕಷ್ಟದ ಪಾತೆರೆಜ್ಜಿ ಕೇವಲ ಏನನು ಒರಿಯನೇ ನೆನಪು ಮಲ್ಪುಲೆ. ಇನ್ನೇನು ಬಾಬನೇ ಆತ್ಮಲೆಗು ಪನ್ಪೇರು. ಹೇ ಆತ್ಮಲೆ ಕೇನೊಂದುಲ್ಲರ ಬಾಬಾ ಬಾಯಿರ್ದು ಪನ್ಪೇರು ಏನನು ಅಂಚೆನೆ ಇಲ್ಲನು ನೆನಪು ಮಲ್ಪುಲೆ. ಇತ್ತೆ ಈ ನರಕ ಸಮಾಪ್ತಿಯಾಪುಂಡು. ಇಲ್ಲಗು ತಿರುಗುದು ಪೋಡಾಪುಂಡು. ಅಡಿಗೆ ಮಲ್ಪುನ ಸಮಯಡ್ಲ ನೆನಪುನು ಮಲ್ಪುಲೆ. ಭಲೆ ನಿಕುಲು ಕರ್ಮಯೋಗಿಯಾದುಲ್ಲರು. ಆಂಡಲ ಕಡಿಮೆ ಪಕ್ಷ ಎನ್ಮ ಗಂಟೆ ಮುಟ್ಟ ನೆನಪು ಮುಟ್ಟಡು. 5 ನಿಮಿಷ 10 ನಿಮಿಷ ಅರ್ಧ ಗಂಟೆ ಈ ರೀತಿ ದಿನಚರಿಯನ್ನು ಜಾಸ್ತಿ ಮಲ್ತೋನ್ಲೆ. ಪರಿಶೀಲನೆ ಮಲ್ತೋನ್ಲೆ. ಎಂಕುಲು ಏತು ಸಮಯ ಬಾಬನು ನೆನಪು ಮಲ್ತೊಂದುಲ್ಲ. ಆ ಬಾಬರ್ದು ವೈಕುಂಠದ ರಾಜ್ಯನೇ ತಿಕ್ಕೊಂಡು 21 ಜನ್ಮಗೂ ಸದಾ ನಿರೋಗಿಯಾದುಪ್ಪ. ಏತು ಸಹಜ ಯುಕ್ತಿಯಾದುಂಡು. ಚಕ್ರದ ಜ್ಞಾನವನ್ನು ತೆರಿಪೋಡಪ್ಪು. ಶ್ರೇಷ್ಠ ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರ
ಈ ಚಕ್ರನು ನೆನಪು ಮಲ್ಪುಡು ಬೀಜ ಅಂಚನೆ ವೃಕ್ಷನು ನೆನಪು ಮಲ್ಪಲೆ ಒಂಜೆ ಧರ್ಮದ ಸ್ಥಾಪನೆ ಅಂಡ ಬೇತೆ ಮಾತಾ ಧರ್ಮಲು ವಿನಾಶ ಆಪುಂಡು ಬಂದು ನಿಖಲಿಗೂ ಗೊತ್ತುಂಡು. ಸತ್ಯುಗುಟ್ಟು ಒಂಜೇ ಧರ್ಮ ಉಪ್ಪುಂಡು ನಿಖಲ್ನ ಪರಿಶ್ರಮ ಇಂದೆಟ್ಟುಂಡು. ಬಾಬಾ ಪನ್ಪೇರು ಯಾನು ಬೀಜನು ನೆನಪು ಮಲ್ಪೆ ಅಂಚನೆ ವೃಕ್ಷನು ನೆನಪು ಮಲ್ಪಲೆ. ಸ್ಥಾಪನೆ ವಿನಾಶ ಪಾಲನೆ ಇದು ಮಸ್ತ್ ಸಹಜವಾದುಂಡು. ಸಹಜ ಯೋಗ ಅಂಚನೆ ಸಹಜ ಜ್ಞಾನವಾದುಂಡು. ಬೀಜೊಡ್ದು ವೃಕ್ಷ ಎಂಚ ಬರ್ಪುಂಡು ಪಂದು ಜ್ಞಾನಲ ನಿಖಲ್ನ ಬುದ್ಧಿಡುಂಡು. ಭಲೆ ಗೃಹಸ್ಥಡು ಉಪ್ಪುಲೆ ಅಂಡ ಪವಿತ್ರ ಅದು ಉಪ್ಪುಡು ಇಂದು ಅಂತೂ ಎಡ್ಡೆ ಅದುಂಡತೆ. ಬಾಬಾ ಪನ್ಪೇರು ಅಜ್ಪತ್ತ ಮೂಜಿ ಜನ್ಮಲು ನಿಖಲು ನರಕೊಡು ಮುರುಕುದಿದ್ದಾರೆ ಪಾಪನು ಮಲ್ತಾರೆ ಇತ್ತೆ ಸಂಪೂರ್ಣ ಪಾಪಾತ್ಮರು ಆದುಳ್ಳರು. ರಾವಣನ ಮತದಂತೆ ನಡತೊಂದು ಬೈದರು. ಗಾಂಧಿಲ ಸಹ ರಾಮರಾಜ್ಯನು ಇಷ್ಟ ಮಲ್ತೊಂದಿತ್ತೇರು. ಇಂದೆತ್ತ ಅರ್ಥ ರಾವಣ ರಾಜ್ಯಡು ಉಲ್ಲ ಪಂಡು ಮನುಷ್ಯರ್ನ ಬುದ್ಧಿ ಏತೊಂಜಿ ಮಲಿನವಾದ ಗೊತ್ತುಂಡು. ಎಂಚಿನಲ ಗೊತ್ತುಜ್ಜಿ ಸ್ವರ್ಗ ಏಪ ಇತ್ತಂಡು ಪನ್ಪುನ ಏರೆಗಳ ಗೊತ್ತುಜ್ಜಿ. ಲಕ್ಷ್ಮೀನಾರಾಯಣರಿಗೆ 5,000 ವರ್ಷ ಇಂದು ಏರೆಗಳ ಗೊತ್ತುಜ್ಜಿ. ಸತ್ಯುಗತ ಆಯುಸ್ಸು ಲಕ್ಷಾಂತರ ವರ್ಷ ಬಂದು ಪನ್ಪೇರು. ಅರ್ಧಕಲ್ಪ ಜ್ಞಾನ ಅರ್ಧಕಲ್ಪ ಭಕ್ತಿ ಐದು ಬೊಕ್ಕ ಏಪ ಜಗತ್ತು ಪರತ ಆಪುಂಡು ಅಪಗ ವೈರಾಗ್ಯ ಬರ್ಪುಂಡು. ಈ ನರ ಕೊಡ್ದು ಮನಸ್ಸನ್ನು ತೆಪ್ಪುವೆರು. ನಿಖಲು ಮುಲ್ಪ ಕುಳಿದು ಮಸ್ತ್ ಸಂಪಾದನೆಯನ್ನು ಮಲ್ತೊಂದುಳ್ಳಾರು. ಬಾಬಾ ಪನ್ಪೇರು ನಿಖಲು ಚಕ್ರವರ್ತಿ ರಾಜರಾವಂದುಳ್ಳಾರು. ಇಂದು ನಿಖಲ್ನ 84ನೇ ಅಂತಿಮ ಜನ್ಮವಾದುಂಡು. ವಿನಾಶ ಎದುರುಡು ಉಂತುದುಂಡು. ಮೃತ್ಯುಲೋಕದ ವಿನಾಶ ಅಮರಲೋಕದ ಸ್ಥಾಪನೆ ಅವನುಂಡು. ಅಮರನಾಥ ಬಾಬರ್ದು ಎಂಕುಲು ಸತ್ಯನಾರಾಯಣ ಪುನ ಸತ್ಯ ಕಥೆನು ಕೆನೊಂದುಲ್ಲ. ಉಪ್ಪುನಿ ಒಂಜೇ ಕಥೆ ಶಾಸ್ತ್ರ ಇತ್ಯಾದಿನಿ ಏತೊಂಜಿ ಮಲ್ತದಿರು. ಕೋಟ್ಯಾಂತರ ಪದಮದಾತು ರೂಪಾಯಿನ ಖರ್ಚು ಮಲ್ಪೇರು. ಮಾತಲ ಸುಳ್ಳಾದುಂಡು. ಬಾಬಾ ಸತ್ಯನು ಪಂಡು ಸತ್ಯ ಕಂಡನು ಸ್ಥಾಪನೆ ಮಲ್ಪೇರು. ಏತು ಎಡ್ಡೆ ತಿರುಪವರು ಎಂಚಿನಕುಲೇ ಉಪ್ಪಾಡು. ಅಬಲೆಯರು ವೈಶ್ಯರು ಅಕುಲು ಸಹ ಸ್ವರ್ಗದ ಮಾಲಿಕಾವಲಿ. ತಮ್ಮ ಕೈತಲು ಇತ್ತೆ ಎಂಚಿನ ತಾನೇ ದೀತರ. ಅಮೇರಿಕಡ್ದಾದುಂಡು ಮಲ್ಲ ಮಲ್ಲ ಮಹಲುಂಡು. ಅವಂತೂ ಇತ್ತೆ ಬೂರುಂಡು. ಸ್ವರ್ಗುಡು ಅಪಾರ ಧನ ಇತ್ತಂಡು. ಮೂಲಂತೂ ಧನನೇ ಇಜ್ಜಿ. ಅಮೇರಿಕಾದ ವೈಟ್ ಹೌಸ್ನು ಎಂಚಿನ ಲೂಟಿ ಮಲ್ತೇರು. ಐಟ್ ದಾಲ ದೀತಿಜೇರು. ಅಲ್ಪ ಸತ್ಯಗುಟ್ಟು ಅತೀ ಬಡವೆರ್ನ ಮಹಲು ಸಹ ಮುಲ್ಪೊಡ್ತುಲ ಎಡ್ಡೆಪ್ಪುನು. ಬೊಳ್ಳಿ ಚಿನ್ನದ ಲೇಪೊಪ್ಪುಂಡು. ಅಲ್ಪ ಮಾತಲ ಸಸ್ತ ಉಪ್ಪುಂಡು. ಮಾತೆರೆಗಳ ತಮ್ಮ ಜಮೀನು ಸಹ ಉಪ್ಪುಂಡು. ಸುಧಾಮನಂಚ ಭಕ್ತಿ ಮಾರ್ಗುಡು ರಡ್ಡು ಮುಷ್ಟಿನ ಈಶ್ವರಾರ್ಥವಾದ ಕೊರೊಂದು ಬೈದೇರು. ಕೆಲವರು 5-10 ಬೊಕ್ಕ 100 ರೂಪಾಯಿನ ದಾನ ಮಲ್ಪೇರು. ಐಕ್ ಫಲ ರೂಪಡು ದುಂಬುದ ಜನ್ಮಡು ದಿಕ್ಕುನು. ಐನರ್ದವರ ಮನುಷ್ಯರು ದಾನ ಪುಣ್ಯ ಇತ್ಯಾದಿನ ಮಲ್ಪೇರು. ಏರಾಂಡಲ ಆಸ್ಪತ್ರೆನ ದೆತ್ತೆರಡ ಅಕ್ಲೆಗ್ ದುಂಬುದ ಜನ್ಮಡು ಆರೋಗ್ಯ ಎಡ್ಡೆ ಉಪ್ಪುಂಡು. ಒವ್ವಿ ಕಾಯಿಲೆ ಉಪ್ಪುಜಿ. ಏರಾಂಡಲ ಕಾಲೇಜ್ ಕಟ್ಟಿಯರ್ಡ ದುಂಬುದ ಜನ್ಮಡು ಓದುದು ಬುದ್ಧಿವಂತರಾಪೇರು. ಒಂಜಿ ಜನ್ಮದ ಫಲ ನಾನೊಂಜಿ ಜನ್ಮಡು ತಿಕ್ಕುಂಡು. ಇತ್ತೆ ಪರಮಪಿತ ಪರಮಾತ್ಮ ನಿರಾಕಾರ ಬಾಬಾ ದಾತಾದುಲ್ಲೇರು. ಬಾಬಾ ಪನ್ಪೇರು ಜೋಕುಲೆ ಒಂಜಿ ಆಸ್ಪತ್ರೆ ಅಂಚಿನ ಕಾಲೇಜುನು ದೆಪ್ಪುಲೆ ಇಂದೆಟ್ಟು ಮಸ್ತ್ ಜಂತ ಕಲ್ಯಾಣ ಆಪುಂಡು. ಇಂದೆತ್ತ ಫಲ ನಿಖಲಿಗೆ 21 ಜನ್ಮಗಾದ ದಿಕ್ಕುಂಡು. ಅವು ಆದುಂಡು ಪರೋಕ್ಷವಾದ ಒಂಜಿ ಜನ್ಮಗಾದ ದಿಕ್ಕುಂಡು. ಇಂದು ಪ್ರತ್ಯಕ್ಷವಾದ 21 ಜನ್ಮಗಾದ ಪ್ರಾರಬ್ಧ ದಿಕ್ಕುಂಡು. ದಯಪಂಡ ಇತ್ತೆ ಬಾಬಾ ಎದುರುಡು ಕುಳ್ದೇರು ತೆರಿಪವೆರು. ನಿಖಲ್ನ ಮಾತಲ ಸಮಾಪ್ತಿ ಆಪುಂಡು. ಮಹಲ್ ಮಹಾಡಿ ಮಾತಲ ಮಣ್ಣದ ಪಾಲ ಆಪುಂಡು. ಆಯ್ನೆಡ್ದವರ ಇತ್ತೆ ಭವಿಷ್ಯಗಾದ ಸಂಪಾದನೆ ಮಲ್ತೊನ್ಲೆ. ಅವು ನಿಖಲಿಗೆ ಕೆಲಸಗೂ ಬರ್ಪುಂಡು. ಏರೇ ಬತ್ತಂಡಲ ಅಕಲಿಗೆ ಮಾರ್ಗುನೂ ಪನ್ಲೆ. ಬಾಬಾ ಒರಿಯನೇ ನೆನಪು ಮಲ್ಪುಲೆ ಅಪಗ ನಿಖಲ್ನ ಪಾಪ ದೂರ ಅದು ಹೋಗುಂಡು.
ಪಾರಲೌಕಿಕ ಅಪ್ಪ ಪನ್ಪೆರು ಶ್ರೀಮತದ ಲೆಕ್ಕ ನಡಪು ನೆಡ್ದವರ ನಿಕ್ಲು ಸ್ವರ್ಗುಗು ಮಾಲೀಕರು ಪಾರಸ ಬುದ್ಧಿದಕ್ಲು ಅಪಾರು ಏತೊಂಜಿ ಯುಕ್ತಿನು ತೆರಿಪೊಂದೆ ಉಪ್ಪುರು. ಪ್ರತಿ ಒರಿಯನಲ ತಮ್ಮ ತಮ್ಮನೆ ಲೆಕ್ಕಾಚಾರ ಉಂಡು. ಬಾಬಾ ಕರ್ಮ ಅಕರ್ಮ ವಿಕರ್ಮದ ರಹಸ್ಯನು ಕುಳಿದು ತೆರಿಪೋಯಿರು. ಎಂಚಿನ ಅಂಡಲ ತೊಂದರೆ ಅಂಡ ಸರ್ಜನ್ಲ ಕೈತಲು ಬತ್ತದು ಶ್ರೀಮತನು ಪಡೆಲೆ ಅಂಗವಿಕಲಿರು ಮಾತೆರೆಗ್ಲ ಈ ಮಾರ್ಗನು ಪನ್ಲೆ ಪವಿತ್ರತೆದ ಮಿತ್ತು ಗಲಾಟೆ ನಡತೊಂದು ಬೈದನು. ವಿಶ್ವನು ಕುರ್ಜಿಂಡ ಹಾಕ್ಪೋಯೆ ಇಲ್ಲಲ್ದು ಪಿದೈ ಪಾಡುವೆ ಅಂಚೆನೆ ಇಲ್ಲಲ್ದು ಪಿದೈಡ್ಲ ಪಾಡುವೆರು. ಏತೊಂಜಿ ಗಲಾಟೆ ಮಲ್ಪೆರು ಬಾಬಾ ಪನ್ಪೆರು ಈ ಜ್ಞಾನ ಯಜ್ಞಡು ಅಸುರೇರ್ನ ವಿಘ್ನ ಮಸ್ತ್ ಬರ್ಪುಂಡು. ಅಬಳೆಯರ್ನ ಮಿತ್ತು ಮಸ್ತ್ ಅತ್ಯಾಚಾರ ಆಪುಂಡು. ಬೇತೆ ಸತ್ಸಂಗುಡು ಈ ರೀತಿ ಅತ್ಯಾಚಾರ ಆಪುಜಿ ಮುಲ್ಪನೆ ವಿಘ್ನೋಲು ಬರ್ಪುಂಡು. ಬಾಬಾ ಪನ್ಪೆರು ಏತೊಂಜಿ ಪತಿತ ಆದುಲ್ಲೆರು ಇತ್ತನಿಕಲು ಪವಿತ್ರ ಆದುಲ್ಲರು. ಪಾವನ ಜಗತ್ತದ ಮಾಲೀಕಾಯರೇ ಬಾಬನ ಆದೇಶವಾದುಂಡು. ಈ ಅಂತಿಮ ಜನ್ಮ ಪವಿತ್ರ ಆದು ಏನನ್ನು ನೆನಪು ಮಲ್ತಾಡ ವಿಕರ್ಮ ವಿನಾಶ ಆಪುಂಡು. ಇಂದೆತ್ತ ಪುದರೆ ಸಹಜ ರಾಜಯೋಗವಾದುಂಡು. ಪೇತೆ ಒವ್ವೇ ಶಾಸ್ತ್ರೋಡು ಈ ಯುಕ್ತಿ ಇಜ್ಜಿ ಗೀತೆಡು ಉಂಡು. ದೇಹದ ಮಾತಾ ಧರ್ಮನು ತ್ಯಾಗ ಮಲ್ಪುಲೆ ಎನ್ನ ಒರಿ ಬಾಬನೇ ನೆನಪು ಮಲ್ಪುಲೆ. ಇತ್ತೆ ಕೃಷ್ಣ ಅಂತೂ ಭಗವಂತೆ ಅತ್ತು. ಸರ್ವ ಆತ್ಮದ ಅಪ್ಪ ಒರಿಯೇ ಭಗವಂತೆ ಆದುಲ್ಲೇರು. ಶರೀರದ ಲೋನು ಪಡೆತೆರು. ಇದು ಭಾಗ್ಯಶಾಲಿ ರಥ ಆದುಂಡು. ಬೇರೆಗೆ ಖುಷಿ ಆಪುಂಡು. ಎನ್ನ ಶರೀರನು ಭಗವಂತೆ ಕೆಲಸಗು ದೆತೊಂದುಲ್ಲೆರು ಪಂಡು. ಈ ಶರೀರುಡು ಬಾಬಾ ಬತ್ತದು ಮಾತನಲ ಕಲ್ಯಾಣ ಮಲ್ಪೆರು. ಬಾಕಿ ಬಸವ ಇತ್ಯಾದಿ ಪಾತೆರ ಇಚ್ಚಿ ಈ ಪಾತೆರನು ಪೊಸಬೇರ್ದಾನು ತೆರೆಯುವನೇರು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾದ ಸಾರ ಒಂಜಿ ಈ ಅಂತಿಮ ಜನ್ಮೋಡು ಪವಿತ್ರ ಆದ ಬಾಬನ ನೆನಪುಡುಪ್ಪೋಡು ಈ ಪತಿತ ಜಗತ್ತಿರದು ಮನಸ್ಸನ್ನು ದೆಪ್ಪೋಡು. ರಡ್ಡು ಸ್ವದರ್ಶನ ಚಕ್ರಧಾರಿಯಾವಡು ಆಸ್ಪತ್ರೆ ಅಂಚನೆ ಕಾಲೇಜಿನ ದೆತ್ತು ಮಸ್ತ್ ಜಂತ ಕಲ್ಯಾಣನು ಮಲ್ಪೋಡು. ಪ್ರತಿ ಹೆಜ್ಜೆಡು ಸುಪ್ರೀಂ ಸರ್ಜನರ್ದು ಶ್ರೀಮತನು ಪಡೆಯಲೆ ವರದಾನ. ದಿವ್ಯ ಬುದ್ಧಿದ ಮುಖಾಂತರ ತ್ರಿಕಾಲದರ್ಶಿ ಸ್ಥಿತಿತ ಅನುಭವ ಮಲ್ಪುನಂಚಿನ ಕುಲೇ ಸಫಲತಾ ಮೂರ್ತಿ ಭವ. ಬ್ರಾಹ್ಮಣ ಜೀವನದ ವಿಶೇಷ ಉಡುಗೊರೆ ದಿವ್ಯ ಬುದ್ಧಿಯಾದುಂಡು. ಈ ದಿವ್ಯ ಬುದ್ಧಿದ ಮುಖಾಂತರ ಬಾಬನು ನಿಕ್ಲಿನು ಬೊಕ್ಕ ಮೂಜಿ ಕಾಲೊಂಲ ಸ್ಪಷ್ಟವಾದ ತೆರೆಯುವರು. ದಿವ್ಯ ಬುದ್ಧಿರ್ದೆ ನೆನಪುದ ಮುಖಾಂತರ ಸರ್ವಶಕ್ತಿನು ಧಾರಣೆ ಮಲ್ಪರೆ ಸಾಧ್ಯ. ದಿವ್ಯ ಬುದ್ಧಿ ತ್ರಿಕಾಲದರ್ಶಿ ಸ್ಥಿತಿತ ಅನುಭವ ಮಲ್ಪುಂಡು. ಅಕಲ್ನ ಎದುರುಡು ಮೂಜಿ ಕಾಲಲು ಸ್ಪಷ್ಟವಾದ ತೋಜುಂಡು. ಅಂಚನೆ ಪನ್ಪೆರು ಎಂಚಿನ ಯೋಚನೆ ಮಲ್ಪುವೆರು ಎಂಚಿನ ಪಾತೆರುವರು ದುಂಬುಪಿರ ಯೋಚನೆ ಮಲ್ಪುವೆ ಅರ್ಥ ಮಲ್ತೊಂದು ಮಲ್ಪುಲೆ ಪಂಡು ಪರಿಣಾಮನು ತೆರಿದು ಕರ್ಮ ಮಲ್ಪುನಿರ್ದವರ ಸಫಲತೆ ಅವಶ್ಯವಾದ ಆಪನು. ಸ್ಲೋಗನ್ ಯಥಾರ್ಥ ನಿರ್ಣಯ ಮಲ್ಪೊಡೊಂದಿತ್ತಂದ ಆತ್ಮಿಕ ನಶೆತ ಮುಖಾಂತರ ನಿಶ್ಚಿಂತತೆದ ಸ್ಥಿತಿಟು ಸ್ಥಿತ ಓಡಾಪನು. ಅಚ್ಚ ಓಂ ಶಾ